ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಖಾರ ಖಾರ ಪುಳಿ ಪುಳಿ ಆಯಿನ ಒಂಜಿ ಕಾಯಿ ಮುಂಚಿದ ಚಟ್ನಿ ಮಲ್ಪುಗ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಐಕ್ ಒಂಜಿ ಲಿಂಬೆದಾತ್ ಮಲ್ಲ ಪುಳಿ, ಒಂಜಿ ಒರ್ಂಬರ್ದ 10 ಕಾಯಿ ಮುಂಚಿ ಬೊಕೊಂತೆ ಉಪ್ಪು ದೇತೊಂದೆ. ಫಸ್ಟ್ಗೆ ನಮ ಕಾಯಿ ಮುಂಚಿನ ಚೂರು ಎಣ್ಣೆ ಪಾಡ್ದು ಲೋ ಫ್ಲೇಮ್ಡೆ ಪೊತ್ಪೊಡು, ಹೈ ಫ್ಲೇಮ್ಡೆ ಪೊತ್ಪೊಡ್ಸಿದೆ ಪಂಡ ಕಾಯಿ ಮುಂಚಿಡು ನೀರ್ದ ಪಸೆ ಇಪ್ಪುಣು ಅಂಚದ ಪುಡವನ ಸಾಧ್ಯತೆ ಜಾಸ್ತಿ ಇಪ್ಪುಣಂತ ಜಾಗ್ರತೆ ನಿಕ್ಲು ಕಾಯಿ ಮುಂಚಿನ ಪೊತ್ಪುಲೆ. ಒಂಜಿ 2 3 ನಿಮಿಷ ಪೊತ್ಪುಂಡ ಯಾವುಂಡು ಇತ್ತೆ ತುಲೆ ಒಂದು ಕಾಯಿಂಡು ಇತ್ತೆ ಒಂದೇ ನಮ್ಮ ಒಂಜಿ ಪ್ಲೇಟಿಗೆ ದೆತ್ತಿವಂಗ. ಅವು ಕಮ್ಮೆನ ಬಣ್ಣನೆ ಗೊತ್ತಾಪುಂಡು ಕಾಯಿನಂದು. ಇತ್ತೆ ಒಂದೇ ನಾನೊಂಜಿ ಪ್ಲೇಟಿಗೆ ದೆತ್ತಿವಂಡೆ. ಮಸ್ತ್ ಶೋಕಾಪುಂಡು ಫ್ರೆಂಡ್ಸ್. ಒಂಜಿ ಚೂರು ಚಟ್ನಿ ಇತ್ತಂಡ ಒಂಜಿ ಬಟ್ಟಲು ಒಣಸು ಸೇರುಂಡು ಖಾರ ಖಾರ ಅದು. ಇತ್ತೆ ಒಂಜಿ ಎಲ್ಯ ಚಮಚಡು ಒಂಜಿ ಚಮಚದಾತು ಜೀರಿಗೆ ಪಾಡಿಯ ಅವೇ ಎಣ್ಣೆಗೆ ಅವು ತುಲೆ ಕರ್ಂಚರೆ ಬಲ್ಲಿ ಜೀರಿಗೆ ಚೂರು ಕಾಯಿಗಿನ ನಮ್ಮ ಈ ಜೀರಿಗೆಲ್ಲ ಅವೇ ಪ್ಲೇಟಿಗೆ ದೆತ್ತಿವಂಗ. ಆ ಎಣ್ಣೆನ ಪಾಡ್ನ ಬಡ್ಸಿ ಖಾಲಿ ಜೀರಿಗೆನ ಸಪ್ರೇಟ್ ಮಲ್ತದ ಪಾಡು ನೋಡು ತುಲೆ ಇಂಚ. ಐತೆ ಗ್ಯಾಸೆಲ್ಲ ಬಂದ್ ಮಲ್ತದೆ, ಎಣ್ಣೆ ಶೋಕು ಕಾಯ್ದುಂಡು. ತುಲೆ ಜೀರಿಗೆಲ್ಲ ದೆತ್ತಿದ್ದು ಹಾಕಿ ನೈಟು ತುಲೆ ಒಂದು ಚಮಚದಾತಿ ಎಣ್ಣೆ ಉಂಡು, ಅವು ಬೆಚ್ಚ ಉಂಡು. ಇತ್ತೆ ನಮ್ಮ ನೆಕ್ ಚೂರು ಹಿಂಗದ ಪೊಡಿ ಪಾಡ್ಗ ತುಲೆ ಹಿಂಗದ ಪೊಡಿ ಪಾಡೋಡು. ಗ್ಯಾಸ್ ಬಂದುಂಡು, ಶುರುಕೆ ಬಂದ್ ಮಲ್ದೆ. ಇತ್ತೆ ಆ ಬೆಚ್ಚ ಎಣ್ಣೆಡೆ ಈ ಹಿಂಗೆ ಫ್ರೈ ಆಂಡ್ ಇತ್ತೆ ನಮ್ಮ ಮುಚ್ಚಳ ಮುಚ್ಚಿದ ಒಂದೇನು ಒಂಜಿ ಸೈಡ್ ದೀವೋಡು, ಒಂದು ಸೈಡ್ಗೆ ಪಡು. ಅಂಚನೆ ಕಾಯಿ ಮುಂಚಿ ಜೀರಿಗೆ ಒಂದು ಚಪ್ಪೆ ಆಯ್ತಾನೆ ಒಂದೇನೊಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ಗ. ಐಕ್ ಪುಳಿ ಉಪ್ಪು ಪಾಡ್ದು ಚೂರೇ ಚೂರ್ಲ ನೀರು ಪಾಡ್ರೆ ಬಲ್ಲೆ. ನೀರು ಪಾಂಡ ಒಂದು ಬೇಗ ಹಾಳಾಪುಣು. ಅಂಚನಿಗ್ಲು ಇಂಚ ನೀರು ಪಾಡಂದ ಚಟ್ನಿ ಮಲ್ತಾರಡ ಒಂಜಿ ವಾರಲ ದೆತ್ತಿ ಒನಲಿ ದಾಲ ಹಾಳಾಪುಜಿ. ಉಪ್ಪು ಪಾಡ್ದು ಒಂದೇನು ನೀರು ಪಾಡಂದೆ ಸಣ್ಣ ಕಡೆ ಒಡೊಂದು ಸಣ್ಣ ಕಡೆವರೆ ಆಪುಣು ನೀರು ಬೋಡೊಂದಿಜ್ಜಿ ತುಲೆ ಇಂಚ ಶೋಕು ಸಣ್ಣ ಆಂಡ್. ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ. ನಿಕ್ಲ ಫೇಸ್ಬುಕ್, ವಾಟ್ಸಪ್ ಒವ್ವೆ ಸೋಷಿಯಲ್ ಮೀಡಿಯಾ ನೈಟ್ ಶೇರ್ ಮಲ್ತದ ನಮ್ಮ ಈ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ. ಇದು ಈ ಚಟ್ನಿಗೆ ನಮ್ಮ ಶುರುಕ್ಕೆ ಒಂಜಿ ಹಿಂಗದ ಒಗ್ಗರಣೆ ರೆಡಿ ಮಲ್ತೀವಂದ ಅವೇನು ನಿಕ್ ಸೇರ್ಸವಂಗ. ಈ ಒಗ್ಗರಣೆ ನಿಕ್ಕೊಂಜಿ ಒಂಜಿ ಎಡ್ಡೆ ಟೇಸ್ಟ್ ಕೊರ್ಪುಣು. ಅಂಚಾದ ಬೊಕ್ಕ ಕಾಯಿ ಮುಂಚಿ ಕೆಲವರು ಗ್ಯಾಸ್ಟ್ರಿಕ್ ಬರೋ ಸಮಸ್ಯೆ ಬರ್ಪುನಗ್ಲೆ ಇಂಚ ಹಿಂಗದ ಒಗ್ಗರಣೆ ಕೊಂಡ ಅವಲ ಎಡ್ಡೆನೆ ಟೇಸ್ಟ್ಲ ಎಡ್ಡೆ ಕೊರ್ಪುಂಡು. ಇತ್ತೆ ಒಗ್ಗರಣೆನ ಈ ಚಟ್ನಿ ದೊಡ್ಡ ಶೋಕು ಬೇರೆ ಆಯ್ತುಲೆ. ಈತ ಚಟ್ನಿ 10 ಜನ ಒಣಸ್ ಮಲ್ಪೊಲಿ. ಈತ ಚಟ್ನಿಡು ಒಂದು ಚಟ್ನಿ ಚೂರು ಇತ್ತಂಡೆ ಆವುಂಡು ಒಂಜಿ ಬಟ್ಟಲು ಗಂಜಿ ಅಂತೂ ಖಂಡಿತ ಖಾಲಿ ಆಪುಂಡು. ಏರಿಗೆ ನಾಲೈ ರುಚಿ ಇಜ್ಜಿಂಡಲ ಇಂಚ ಒಂಜಿ ಚೂರು ಚಟ್ನಿ ಮಲ್ತುಕೊರ್ಲೆ ಅಗಲು ಖಂಡಿತ ಒಂಜಿ ನುಪ್ಪು ಬುಡಂದೆ ಒಣಸು ಮಲ್ಪೇರು. ತುಲೆ ರುಚಿ ರುಚಿ ಆಯಿನ ಕಾಯಿ ಮುಂಚಿದ ಚಟ್ನಿ ಏತ್ ಬೇಗ ಆಂಡುತ್ತಲೆ. ಉಂದೆನಿಕ್ಲು ಒಂಜಿ ವಾರ ಮುಟಲ ಫ್ರಿಜ್ಡ್ ಬೊಡ್ಚಿ ಪಿದೆಯದೀದು ತಿನ್ನೊಲಿ. ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ. ಧನ್ಯವಾದ.